ನಮಸ್ತೆ ಹಾಯ್ ಆಪಲ್ಲೆ ಪಿರಪಲ್ಲೆ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನಿ ಥರ್ಸ್ಡೇ ಅಂಚ ಇನಿ ಅಕ್ಕನಕ್ಲ ಇಲ್ಲಡು ವನಸಗ್ಲ ಇದ್ದಾರೆ ಅಂಚ ನಮ್ಮ ಪಿದರ್ದು ಪೋಂದುಲ್ಲ ಸಾಗರ್ ದಾದನ ಮರತ್ ಬಿಡ್ದು ಬರ್ತಾರೆ ಅಂಚ ಮಿತ್ತ ಪೋಯರ್ ಅಂಚ ವೆಯ್ಟ್ ಮಲ್ಪುನರೇನ ಅಮ್ಮನಕ್ಲ ಮೂಲುಲ್ಲೇರು ಏನ ತಿನ್ಪಿನಿಯಾ ಬಿತ್ತುಲ್ಲ ಬೋಟಿ ತಿನ್ಪ ಆಯ್ತು ಬೋಟಿ ತಿಂದದ್ದು ಖರಾಪ ಒಂದಿಲ್ಲ ಜೊತೆ ಬರಲ್ಲ Happy birthday to you. Birthday. La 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 la. देख दे भूत la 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 la. काट दे रे. इजना तू बड़ा मैं गिर बच्चा ना जरूरत है. la la. la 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 la. जाने चुन कैंडल नीचे. कौन दिया? इनकोन. 25 ಇಂದು ಸಾಗರ್ಗೆ ಇಂದು ಯಾನಗೆ ಇಂದು ಸಾಯಿಗೆ ಅಕ್ಕಗ ಬೇಜಾರಾಪಿನ ಇದ್ದೀನಿ ಹ್ಯಾಪಿ ಆನಿವರ್ಸರಿ ಟು ಸಾಂಗ್ ಪಲ್ಲೆ ಆ ಹೊತ್ತು ಜರೆ ಲಾ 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 ಅರೆ ಸುರುಕು Coba, mau ke? Happy anniversary, happy anniversary, Chaitra Sagar.
ಬಾಬುದ ಪಿರಿಯಡ್ ಕತೆ ಇಚ್ಚೋಡು ಗೊತ್ತಿತ್ತು ಖುಷಿ ಆಗ್ತದೆ ಇನ್ನೊಂದು ಮಸ್ತ್ ಬರ್ಲತ್ತ ಇನ್ನೊಂದು ಗೊತ್ತಿತ್ತು दादा ಸರಿ ಬರ್ತದೆ ನೀವು ಪರಗೆ ಸರಿ ಕಾರ್ ಮುಟ್ಟು ಕಣನ್ನ ಕಾರ್ ಬತ್ ಸುರು ಬಕ್ಕ ಹ್ಯಾಪಿ ಬರ್ತ್ಡೇ ಅಮ್ಮಿನ ಮಮ್ಮಿಗೆ ಅಕ್ಕ ಮಮ್ಮಿಗೆ ಗಿಫ್ಟ್ ಕೊಡ್ತೀರಾ ಅವೇನಿತ್ತೆ ಸಾಯಿ ಐಟ್ ಟಾಯ್ ಉಂಡು ಬಂದದ ಓಪನ್ ಮಂತೊಂದುಲ್ಲೆ ಏನ ಅಮ್ಮಮ್ಮ ಏನ ಪಂಡೇರ ಅಮ್ಮಮ್ಮ ಏನ ಪಂಡೇರು ಸಾಯಿ ಒಂಜಿ ಗಿಫ್ಟ್ಗೋಸ್ಕರ ಏತು ಪುರ ಮನ್ಪುಡು ಐ ಲವ್ ಯು ಅಮ್ಮ ಬನ್ನಿ ಜಾಲಿ ಜಾಲಿ ಬನ್ನಿ ಓಕೆ ಜಾಲಿ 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 ಬನ್ನಿ ಥ್ಯಾಂಕ್ ಯು ಬಲ್ಲೆ ಎಂಕ ಗಿಫ್ಟ್ ಕೊರೋಡು ಅಕ್ಕಲ್ ಆಯಾಗೆ ತಿಕ್ಕುನ್ ಗಿಫ್ಟ್ ಎಂಕ ಇರ್ಲ ಕೊರ್ಪುಜೇರಪ್ಪ ಇರ್ನ ಸಾರಿ ಆವು ಎಕ್ಸ್ಪ್ರೆಷನ್ ತೂತುಡಾನ ದೊಡ್ಡ ಗಿಫ್ಟ್ ಓಪನ್ ಮಂತೊಂದುಲ್ಲೆ ರೆಂಕಲ್ನ ನಲ್ಲದಲ್ಲಿ ಜೆಲ್ಲೆ ಗಿಫ್ಟ್ ಸಾಧಾರಣ ಅದ ಒಂದಾದ ಗೆಸ್ ಮನ್ಪುಲೆ ಅಮ್ಮ ಪಲ್ಲೆ ಒಂಜಿ ಗೆಸ್ ಮನ್ಪುಲೆ
ಅರ್ಗೆಸು ಅಂತಾರೆ ಕೆಟ್ಟಿನತ್ತ ಒಂಜಿ ಪ್ಲಾನ್ ಹಿಡಿತಂಡದ ಆರಗ್ ಮ್ಯಾಚ್ ಬಟ್ ಅವತ್ತಿಂದು ಅವು ವಾ